ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಬಂದಲೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗರ್ತದ ನಮ್ಮ ಟಿವಿದ ಒಂದು ವಿಶೇಷವಾದ ಲೇಸು ನೂದು ಕೈತಲ್ದ ಜವನೇರು. ಈ ಲೇಸದ ಇನಿತ್ತ ಈ ಸಂಚಿಕೆ ನಿಕಲಿನ ಮಾತೆರೆಲ್ನ ಅರ್ತಿ ಪಿರಿತದ ಮೋಕೆದ ಅರಣಿಗೆದ ಉಡಲ್ ಎದುಕೊಂಡಲೆ ಬಂದಲೆ ನಮ್ಮ ತುಳುನಾಡದ ಭಾಷೆ ಬದುಕೆ ಒಂದು ವಿಶೇಷವಾದ ನಾವು ಆನಿ ಕಾಲೋಡು ನಮ್ಮ ತುಳುನಾಡು ಎಂಚ ಒಂಜಿ ಇಲ್ಲಲಿತ್ತಿನಂದಾಂಡ ಒಂಜಿ ತರವಾಡದಿಲ್ಲತ್ತಂದ ಒಂಜಿ ಕುಟುಂಬದ ಇಲ್ಲು ತುಣುಂದಾಂಡ ಅಲ್ಪ ಸುಮಾರು ಜನ ಕೂಡು ಕುಟುಂಬ ಒಟ್ಟು ಸೇರೊಂದು ಬದುಕೊಂಡಿದ್ದೇವೆ. ಎಲ್ಲಿ ಮಲ್ಲೆ ಕಿನ್ನಿ ಕಿರ್ತಲೆ ಆಣು ಪೊಣ್ಣಂಚನೆ ಬೆತೆ ಬೆತೆ ಸಂಬಂಧೋಲು ಅಲ್ಪ ಇತ್ತನು ಬಂಧುಲೆ ಅಣ್ಣ ಇನಿಕಾನಗ ಕಾಲ ಪಿಜಿರ್ದನು ತುಳು ಬದುಕು ಬದಲಾತನು ಪುಚ್ಚದ ಬುಡಾರ ಬೇತನೆ ಪನ್ಪಿಲಕನೆ ಇನಿ ನರಮಾನಿಲ ಒಂಜೊಂಜಿ ಇಲ್ಲು ಪದ್ದದ ಅಲ್ಪ ಅಲ್ಪ ನೆಲೆ ಒಂದುಲೇರು ಅಂಚಿನ ಅಲ್ಪ ಇನಿ ತುಳುನಾಡದ ಆ ಪೊರ್ಲುದ ದಿಂಜಲು ಕುಟುಂಬ ನಂಗೆ ತೂವರತಿ ಕುಜಿ ಅಣ್ಣ ಇನಿಕ್ಲ ಕೆಲವು ಕಡೆಟ್ ಅಂಚಿತ್ತಿನೊಂಜಿ ವಿಶೇಷವಾದ ವಿಚಾರ ನಂಗೆ ತೂವರತಿ ಕೊಂದನು ಬಾರಿ ತೆಲ್ಪುಡು ಒಡೆ ಮುಟ್ಟ ಪಂಡ ಅಪ್ಪೆ ಮಗಲು ಪುಲ್ಲಿ ತಲ್ಲಿ ಗೋಳಿಕಟ್ಟೆಂಚ ಐನು ತಲೆಮಾರು ಒಟ್ಟು ಸೇರೊಂದು ಬದುಕನ ಅವಿನ ಆಚಾರ್ಯಪು ನಂಚಿತ್ತಿನ ಒಂಜಾತ ಕಥೆಕುಲ್ಲ ಇನಿಕ್ಲ ನಂಗೆ ತೋರಿದುಕೊಂಡು ಒಂದು ನಂಬಳಿಗೆ ನಮ್ಮ ತುಳುನಾಡು ಗೋಳಿಕಟ್ಟ ಅನ್ನಂದಂಡ ಐನು ತಲೆಮಾರು ಇತ್ತನಂದಂಡ ಐನೇ ತಲೆಮಾರದ ಬಾಲೆನು ಬಂಗಾರದ ಅರಿಯಾಣೋಡು ಆ ದೀಪದಿದು ಪೊರ್ಲು ತೂವೋಡು ಪನ್ಪಿಚ್ಚಿತ್ತಣಂಜಿ ನಂಬಳಿಗೆ ಇನಿಕ್ಲಂಡು ಇನ್ನು ಈ ಸಂಗತಿನ ದಯಪರೊಂದಿಲ್ಲ ಪಂಡ ಇನ್ನು ಅಂಚಿತ್ತಿನ ಒಂಜಿ ಐನು ತಲೆಮಾರದ ಇಲ್ಲಡು ನಮ್ಮಲ್ಲ ಬಂಧುಲೆ ನಿಕರೇಕ ಮಾತ್ರೆಗಳು ಗೊತ್ತಿತ್ತಿಲಕ್ಕನೆ ಪೊಲಬಿತ್ತಿಲಕ್ಕನೆ ರಾಜ್ಗೋಪಾಲ್ ರೈ ಮೇರ್ನ ಒಂಜಿ ಅಮ್ಮ ಇನಿಕಾನಗ ಐನ್ನೇ ತಲೆಮಾರುಡುಲ್ಲೇರು ಅಮ್ಟೂರು ಬಾಳಿಕೆ ಮುತ್ತಮ್ಮ ಅಮ್ಟೂರು ಬಾಳಿಕೆ ಮುತ್ತಮ್ಮ ರೈಕುಲಿನಿ ಸೊನ್ಪತ್ತ ಎಡುಮನೆ ವರ್ಷಡುಲ್ಲೇರು ಅರೆನ್ನು ನಿಕಲ ಮಾತೇನ ಪರವಾದು ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದು ನಮ್ಮ ಟಿವಿದ ಈ ನೂದು ಕೈತಲ್ದ ಜವನೇರ್ ಪಂಚಿನ ಈ ಸಂಚಿದ ಭಿನ್ನದಿಗೆ ಮೋಕಿಡಿದುಕೊಂಡಲ್ಲ ಅಮ್ಮ ಇರಿಗೆ ಏತು ವರ್ಷ ಅಣ್ಣ ಗೊತ್ತುಂಡೆ ಏತು ವರ್ಷ ಅಣ್ಣ ಗೊತ್ತುಂಡೆ ಎತ್ತೆ ಇರೆಗೆ ಹೆಂಗೆ ಗೊತ್ತಾ ಅವ್ರ ಜಾತಗಂಡು ಜಾತಗಂಡೆ ಆಡ ಜಾತಗಂಡು ಸೊನ್ಪತ್ತ ಎಡುಮ ವರ್ಷ ಆನಂದ್ ಬಂಡೇರ್ ಸೊನ್ಪತ್ತ ಎಡುಮ ವರ್ಷ ಆನಂದ್ ಬಂಡೇರ್ ಅಂಡ ಆಣಿಗೆ ಹೆಣ್ಮು ಹೆಣ್ಮಾತಿಗೆ ಅವೇ ಏರ್ಲ ಮನ್ಪುಜೇರು ನನ್ನಲ್ಲ ಅಚ್ಪತ್ತೆರಡು ಮಲೆಗ ತೋಜುವರ ಈಗ ನಾನು ಇರ್ನಂದೆ ಗುಟ್ಟು ನೋಡಿ ಆಗ್ತದೆ ಎಂಕಲ್ ಜಾಲ ನಾಯ ಕೊಟ್ಟೋಡಿದ್ದ ಎಂಕಲ್ ಹುಷಾರಿಲ್ಲ ಏನಾರು ಪುದ್ದೆ ತುಂಬಿಯಂಡ ರಡಿ ಜನ ಕೂಡು ಪತ್ತು ಅಂಚೆ ಕೊಂಡ ಪೆದೆ ಆಗ್ಲಿ ಪತ್ತನೇನು ಒಯ್ತ ಬುದೆ ಅವು ಎಂಚಿನಲ್ಲ ಅವಡು ಕಣಕ್ಕಂಡಲ್ಲ ಸಮ ಅಡಾರನ್ನಲ್ಲ ಸಮ ಗೊಬ್ಬರನ್ನಲ್ಲ ಸಮ ಎಂಚಿನಲ್ಲ ಗೊಬ್ಬರಲ್ಲ ಆರು ಇನ್ನು ಅಜ್ಜಿ ಇದ್ದಾರೆ ಆರು ಗೊಬ್ಬರ ಮನೆಗೆ ನೆಡ್ತೇರಿ ಬರ್ತದೆ 5 ಲಕ್ಷ ತುಂಬ ಕೆಯಿ ಮಾತಾ ತುಂಬ ಏತಲಾಗುವುದು ಅವು ಏತಲಾಗುವುದು ಐನು ಲೆಕ್ಕದ್ದಿ ಕಟ್ಟೊಂತಾರ ಕೇಪುರ ಕಟ್ಟಲ್ಲ ಕಟ್ಟೊಂತಾರ ಮದ್ಮಲ್ ಕಟ್ಟದು ಗಟ್ಟೆಗೆ ಬೇ ರಾಜೆ ಬೇ ಮೋನ್ ಬತ್ತೇಂಡಿ ಅನ್ನ ಮಗೆ ಮಲ್ಲೈ ಚಚೀರ್ನೈ ಆಯ್ ಬತ್ತೇಂಡ ಆಗ ಕಟ್ಟದ ಕೊರ್ಪಣೆ ಯಾನು ಕಟ್ಟದೇ ಕೊರೋಡು ಆಗ ಬೊಕೊರಿ ಕಟ್ಟನೇ ಅಂದಕ್ಕೆ ದಾತಮ್ಮ ಇರೇ ಬಚ್ಚಿಂಡ ಕಟ್ಟಾರೆ ಎಂಕ ಅಕ್ಕಲು ಕಟ್ಟದ ಕೊರಟ್ಟಿ ಇರು ಕಟ್ಟದ ಕೊರ್ಪಂಡ ಕೊಡ್ಲಿ ಹೇಗನ್ಪೆ ಬೊಕ್ಕ ಯಾನೇ ಕಟ್ಟದ ಕೊರೋಡು ಐಟ್ ದಾದಗೆ ವಿಶೇಷತೆ ನೀರು ಕಟ್ಟಿನೆಟ್ಟು ವಿಶೇಷ ದಾದಗೆ ಅವು ಬಿಸಿ ಅಕ್ಕಲು ಕಟ್ಟನ ಇದು ತಾರೆ ನೂರುಂಡು ಇಲ್ಲಡೆ ಕೊಂಡ್ರು ಕೊಳಕೆದ ಕೈ ಮತ್ತ ಕಟ್ಟಂಡ ಏತು ಮುಡಿ ಕಂಡತ್ತೆ ನಿಕಲೆ ಕಲ್ಪ ಕೊಳಕೆದ ಕಂಡ 4 ಮುಡಿ ಇತ್ತನೆ ಈರು ಕಾಂಡಿ 8 ಗಂಟೆ ಲಕ್ಕ ಅಂತಾರೆ ಇತ್ತದ ದುಂಬುದ ದುಂಬು 8 ಗಂಟೆ ಲಕ್ಕ ಅಂತಾರೆ ಎಂಚಿನ ಬರ ತಿನ್ನೊಂದು ಇತ್ತಾರೆ ದಾದ ಕೆಲಸ ಮಲ್ತು ಅಂತಾರೆ
ಕೆಲಸ ಪೂರಲ್ಲ ಅನ್ಪಿದ್ದಾನೆ ಅವು ಒಂದೆಲ್ಲ ಅಜ್ಜಿ ಏತು ಗಂಟೆ ಎಲ್ಲ ಹಾಕಿದ್ದಾರೆ ಏತು ಗಂಟೆ ಎಲ್ಲ ಏತು ಗಂಟೆ ಅಜ್ಜಿ ಉಲಾಯಿ ಎನ್ನ ಬಾಲ್ಯಲ್ಲ ಏನಿಡೋಕ ಇಲ್ಲದಲ್ಲ ಏನು ಕೆಲಸ ಅಂತಿದ್ದಿ ಪಿದಾಯ್ದ ಕೆಲಸ ಪಿದಾಯ್ದಾನೆ ಆಕಲಿ ಇಲ್ಲದಲ್ಲ ಅಡಿಗೆ ಮತ್ತು ಆಕಲೇ ಮನ್ಪೇರು ಆಕಲಿ ಎಂಚಿನ ಕಜ್ಜು ಬೋರ್ಡು ಅಂಚಿನ ಮನ್ಪೇರು ಎನ್ನ ಬಾಲ್ಯಲು ಈ ರಟಿಲ್ದಂದೆ ಕೂಡ ಪೋಂತು ಜಾರ ಈ ರಟಿಲ್ದ ಕೆಲಸ ಇರ್ ಮಲ್ತು ಅಂತು ಜಾರ ಇದು ಆಕಲ ಮಲ್ಲ ಆಕಲು ಮನ್ಪೇರ ಏನೋ ಕಣ್ಣು ಉಲಾಯಿ ಮಂತಿದ್ದಿ ಅವೆ ಆನೆ ಕಡೆಗೆ ಏನು ಏತು ಗಂಟೆ ಲಕ್ಕೊಂತಾರೆ ಕೆಲವರು ಅನ್ಪೇರು ಬೇಗ ಲಕ್ಕಂಡ ಬೇಗ ಜೆತ್ತಂಡ ಆರೋಗ್ಯ ಗೆಡ್ಡೆ ಅಂದ್ ಪೊರ್ತು ಪೊರ್ತು ಗೊತ್ತಿಲ್ಲ ఏ పదాల పొట్టు ఇలా లాక్కునే బొಲ್ಪ ಆನಾಗನೆ 5 ಗಂಟೆ ದೊಲೈ ಆಕಲೆ ಗೊತ್ತು 4 ಗಂಟೆಗೆ ಲಕ್ಕೊಂತಾರೆ ಬೊಕ್ಕ ಏನ ತಿನ್ನಂತಾರೆ ಲಕ್ಕಿ ಬಿಟ್ಟಿಗೆ ದಾದ ಮಲ್ತು ಅಂತಾರೆ ಪೆತ್ತ ಕೈ ಕಂಜಿಲೆ ಕೆಲಸದಲ್ಲ ಇತ್ತಿಂದ ಮಾಡ್ತಾರೆ ಪೆತ್ತಲು ಪೆತ್ತ ಏರು ಐಕ್ಲೆ ಗಾರ್ಕಂಜಿ ಬೇಪವನು ಒಂಜಿ ಮುಡಿ ಅಲ್ತ ಬಾರ್ ಮಾಡ್ಪೋ ಮೆತ್ತ ಅಂತಾರೆ ದಿನಕ್ಕೂ ಐನು ಜನ ಮಾತ ಬರ್ಪೇರಿ ಬರ ಇಡ್ತಾರೆ ಬೇತೆ ಬೇತೆ ಪಡೆದು ಬಾರಕಾಲ ಇತ್ತನೆ ಬಾರಕಾಲ ಇತ್ತನೆ ಅವಳು ಬಾರ್ ಮೆತ್ಪರೆ ಬಾರಕಾಲ ಬರೋ ಇತ್ತ ನಾನು ಬಾರ್ ಪಾರ್ ಬಾರ್ ಪಾರವನೆ ಪಾರವನದು ಬಾರಕಾಲ ಮೆತ್ಪನ ಅದು ಅನ್ಪಣೆ ಆಗ್ತೇನೆ ಎಂಕಲ್ಲೇನೆ ಎಣ್ಣೆಲತ್ತು ಎಂಕಲ್ಲೇನೆ ಎಂಕಲ್ ಮಾಡ್ಪಣೆ ಬಾರ್ ಪಾರವನಲ್ಲ ಹರಿ ಅನ್ಪಣಲ್ಲ ಎಂಚಿನಲ್ಲ ಸರಿ ಐದಕ್ಕ ಪನೆ ಅಂದಿತ್ತನೆ ಪನೆ ಇತ್ತನೆ ಪನೆ ಪನೆ ನೀರು ಮಗತದಾರ ಪನೆ ನೀರು ಇದ್ದೆ ಅಂಕಲಿಗೆ ಇತ್ತಜಿ ನೀರು ಒಂದ ಸಮಯ ಒಡ್ಡುಂಡು ಒಡ್ಡ ನೀರು ಕಟ್ಟ ಕಟ್ಟಂಡ ಬೊಕ್ಕ ಒಡ್ಡ ಸಮಯಗೂ ಮುಗಿಂಡ ಕೊಂತು ಬಾರ್ದು ಚೇಪುಣೆ ಅವು ಯಾನ್ಲ చెప్పేది ಈ ಬಾರ್ ದಕ್ಕೊಂದಿಲ್ಲ ಬಾರ್ ಪಾರ ಹೊಂದಿತ್ತಾರ ಅಂದೆ ಬಾರ್ಲ ಬಾರಬ ಏತ್ ಬಿಡ್ತು ಕಾಣೆನೆ ಏ ಪಾರ ಅಂತೀನಿ ಕಾಣೆನೆ ಬಾರ್ ಗಾಳಿ ಬರುಡು ಗಾಳಿ ಬಂದಾಗ ಪಾರ ಎಡ್ಡ ಗಾಳಿ ದಿಕ್ಕೋಡು ಪಡ್ಡದ ಗಾಳಿ ಒರ್ತಿಯ ಕೈ ಸಟ್ಟಿಡ ಎಂಚ ಅಂತೀನಿ ಬಾರ್ ರಾಶಿ ಬಾರ್ದಿಪ್ಪುಣತ್ತ ರಾಶಿ ಇರ್ತದೆ ತಿರ್ತದೆ ಕಡಿಕೆ ಬಾರ್ದತ್ತು ಬಾರ್ ಕೈ ನೋತದು ಮತವ ಪಾಡ್ತದು ಪರ್ಲು ಮಂತದು ರಾಶಿ ಬಾಡ್ನೆ అయిన ಗೋರ್ದು ಬಾರಿ ಅನ್ನೋಡು ಗೋರ್ದು ಬರವನೆ ಅಂತ ಸರಿ ಏತ್ ಜೋಕುಲೆ ರೇಗ ಎಂಕ ಜೋಕುಲು ಗಮ್ಮತ್ತಲ್ಲ ಇತ್ತಾಚರಿ ಅಂತ ಅತಿ ಅಂದಾಕೆ ನಿ ಬಂಡ ಇತ್ತ ಎಂಕ 10 ಜೋಕುಲು ಐಕೆಗೆ ಏನ್ ದುಂಬುದಾಕಲೆ 10 ಜೋಕುಲು 16 ಜೋಕುಲು ಇತ್ತನಲ್ಲ ಗಟ್ಟಿ ಮುಟ್ಟಿತ್ತೇರು ಇತ್ತದ ಬುಣ್ಣಲಿಗೆ ಒಂಜಿ ರಡ್ಡು ಬೆದ್ನನೆ ಬೆಡ್ ರೆಸ್ಟ್ ಇಂಜಿನ ಬರೋ ಎನ್ನ ಜೋಕುಲು ಬಾರಿ ಅಡ್ಡೇನೆ ಎನ್ನ ಜೋಕುಲೇನಿ ಏರ್ಲ ದೂರಿ ಅದೇ ಇಜ್ಜೆ ಏರ್ಲ ದೂರದ್ದು ಜರಮ್ಮ ಏರ್ಲ ದೂರ ಅತಿ ಯಾನ್ಕೆನ್ನಿ ದೇಬಣ್ಣ ನಿಕುಲು ಪೆದ್ದು ನಾನಿ ಮುಟ್ಟಲ ಕೆಲಸ ಮಲ್ತು ಅಂತ ಬೊಕರ್ಯಾಗ ಉಪಾರ ಅನ್ಪಣೆ ಎಟ್ಲ ಅವತಾರ ಹಾಕಲು ಅತು ದುಂಬುದಾಕುಲು ಪೆದ್ದು ನಾನಿ ಮುಟ್ಟಲ ಕೆಲಸ ಮಲ್ತು ಅಂತೀರಿ ಈರ್ಲ ಅಂಚ ಆತನ ಅನುಭವ ಇತ್ತು ನಾನು ದುಂಬುದಾಕುಲು ಪೆದ್ದು ನಾನಿ ಮುಟ್ಟಲ ಕೆಲಸ ಮಲ್ತು ಅಂತೀರಿ ಬಾರದನ ಬೇತೆ ಬೇತೆ ಕೆಲಸವು ಈರ್ಲ ಅಂಚ ಮಲ್ತದಾರ ಅಂದ ಕೇನಿ ಕೆಲಸ ಯಾನ್ ಮಾಡ್ತದೆ ಎನ್ನ ಜೋಕುಲು ಅಂತಿದ್ದ ಕಾಂಡ ಎಂಚಿನ ತಿನ್ನು ಅಂತಾರೆ ಚಾಪರ ಅಂತಾರ ತಂಜನ ಬೆಂಜನ ಬರ್ದು ಅಂತಾರ ಎಂಚ ಚಾ ಮತ್ತ ಬೊಕ್ಕತ್ತ ಪರಿಹಾರ ಕಲ್ತನೆ ಅದಕ್ಕೆ ಈರ್ನ ಕಾಲು ಎಂಚ ಆಯ್ತು ನಂದು ಕಥಾಯ ಜಿಪ್ಪಣೆ ಅಂಕಲ್ ಕಸಾಯ ಹೋಯ್ತ ಕಸಾಯ ಕಾಫಿ ಚಾ ಕಥಾಯ ಜಿಪ್ಪಣೆ ಅಂಕಲ್ ಕಲ್ತಾರ ತಂಜನ ಉನ್ನೊಂತು ಜರ ತಂಜನ ಬೆಂಜನ ಬಾರ್ದು ತಂಜನಗು ಬೆಂಜನ ಬಾರ್ದು ಉನ್ನೊಂತು ಜರ ಅಂದ್ ತಂಜನ ಗಂಜಿದಲ ಉನ್ನೊಂತಾರ ಅವು ಆಕಲು ಕೆಲಸ ಹೋಗೋಣಾಗ ಜೋಕುಲು ಅಂದೆ ಬೊಕರೇಗ್ಲತಿ ಬೊಕ ಮಧ್ಯಾಹ್ನಗೆ ಎಂಚ ಏನ ತಿನ್ನೋದು ಮಧ್ಯಾಹ್ನ ಉಣುಪು ಗಡ್ಪು ಬೋರಾಡು ಏತ್ ಬರ್ತುನು ಅಂತಾರ ದುಂಬು ರಡ್ಡು ಬರ್ತುನು ಅಂತಾರ ಮೂಜಿ ಬರ್ತಾ ಎಂಚ ದುಂಬುದ ಮೂಜಿ ಬರ್ತುನು ಪುಣತ ಮೂಜಿ ಬರ್ತು ಇರೆಗ ನನ್ನಲಾತ ಕಾಲ ದೈವದೇವರ ಅನುಗ್ರಹ ಮಲ್ಪಡೆ ನನ್ನಲಾತ ಕಾಲ ದೈವದೇವರ ಅನುಗ್ರಹ ಮಲ್ಪಡೆ ಆರೋಗ್ಯನ ಕೊರಡು ಹೊರನೋಡು ಬದುಕು ಲೆಕ್ಕ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಂದ್ರೆ ನಮ್ಮಂಜಿ ನಡುಟು ಪಾತೆರ ಒಂಜಿಂಡು ಇಲ್ಲಡೊಂಜಿ ಪ್ರಾಯದಕುಲು ಹಿರಿಯಕುಲು ಇತ್ತನಂದಾಂಡ ಆ ಇಲ್ಲಡೊಂಜಿ ಗ್ರಂಥಾಲಯ ಇತ್ತಿಲೆಕನೆ ಬೂಕುದ ಭಂಡಾರನೆ ಇತ್ತಿಲೆಕನೆ ದೇಪಂಡ ಆ ಪ್ರಾಯದಕಳ ಜೀವನದ ಅಲ್ಭಗಲು ಅಂಚಪುಡು ಅಂಚಿತ್ತಿನ ಅಲ್ಭಗಲು ನಂಕ್ ನಡಪುನ ನಡಕೆಗೆ ಒಂಜಿ ಸಾದಿ ಬುಲ್ಪಾದ ಬರ್ಪುನು ಒಂದು ಪನ್ಪೇರು ಈ ಪಾತೆರ ದಯ ಪನ್ಪಂಡ ಇನಿ ನಮ್ಮ ಒಂಜಿ ಚಿತ್ರೀಕರಣ ಮಲ್ಪನ ಚಿತ್ರ ಜಾಗಡ್ ಸುಮಾರು ಜನ ಹಿರಿಯಾಕುಲೇರು ನೆಡ್ದುಂಬು ನಮ್ಮ ಪಾತೆರ ಕತೆ ಮಲ್ತ ಸೊನ್ಪತ್ತ ಎಡುಮ ವರ್ಷ ಪ್ರಾಯದಿಂಜಿದಿನ ಚಿತ್ತಿನ ಮುತ್ತಮ್ಮ ರೈ ಮೆರಡ ಇತ್ತ ಆರ್ನ ಮಗಲ್ ನಮ್ಮೊಟ್ಟುಗುಲೇರು
ಕಮಲ ಕೆ ಆಳ್ವೇರ್ ನಮ್ಮೊಟ್ಟುಗುಲೇರ್ ಅರಡಲ ಪಾತೆರ ಕತೆ ಮಲ್ಪುಗ ಅರ್ನ ಅಮ್ಮನ ಬಗೆಟ್ ಅಂಜನ ಅರ್ನ ಇಡೀ ಕುಟುಂಬದ ಬಗೆಟ್ ಕೇನ್ಗ ಎದುಕೊನ್ಗ ಮೊದಲೇ ಕಮಲ ಕೆ ಆಳ್ವ ಮೆರೆನ್ ಪೊಂಜೊಲ್ನ ಪ್ರಾಯ ಕೇಂದ್ರ ಬಲ್ಲಿಗೆ ಅಂಡಲ ಕೇನೊಂದುಲ್ಲ ಏತ್ ಪ್ರಾಯ ಎಲ್ಪತ್ತೆ ಹೇಳತ್ತೆ ಸುರುಟ್ಟು ಇರ್ನ ಅಮ್ಮನ ಬಗೆಟ್ ಮಲ್ಲ ಇಡ್ಬೇಕ ನಿರ್ಣಯಕ್ಕೆ ಅಮ್ಮನ ಆರೋಗ್ಯ ಇನ್ನಿಕ್ಲ ಇದು ಪೊರ್ಲು ಪೊಡುಂದಲ್ಲ ಕಾರಣದಾದೆ ಈರೋಜು ಮಲ್ಲ ಮಗಲಾದ ಮಸ್ತ್ ಬೆನ್ನಿದ ಮತ್ತೆ ಬೇಳೆ ಮಾಡ್ತಾ ಇಡೀ ದಿನ ಕಾಂಡ ಯಾರು ಲಕ್ಕಿಯರಣ್ಣ ರಾತ್ರಿಗೆ 8 ಗಂಟೆ ಎಲ್ಲ ಕೊಂತಾರ ಕಾಂಡ ಮಸ್ತ್ ಬೇಗ ಇದ್ದಿ ಲಕ್ಕಿಯರಣ್ಣ ಜಾಮದ ಕೋರಿಕೆ ಕೊಡ್ತು ಜಾಹಲ್ಡ್ ಬೇಳೆ ಮಾಡ್ತಾರಣ್ಣ ಸೂರ್ಯಾರ್ನ ಮಿತ್ತೆ ಕೋಪಿನಿ ಅಂಚ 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 ಬೇಳೆ ಮಾಡ್ತಾರೆ ಬೆನ್ನಿದ ಬೇಲೆನೆ ಯಾರನ್ನ ಆರೋಗ್ಯದ ಗುಟ್ಟು ಬಂದ್ಬಾರ ಬಹುಶಃ ಅವೇ ಪರಂಪರೆ ನೀರು ದುಂಬಿಕೊಂಡು ಈರ್ನ ಅಂದತ ಬಗ್ಗೆ ಈರ್ನ ಆರೋಗ್ಯದ ಬಗ್ಗೆ ಇಟ್ಮಲ್ಲೆ ಎನ್ನ ಎಂಕ್ಳು ಮತ್ತೆ ಅವೇ ಆರು ಪಂಡ್ಲಕನೆ ಕಮ್ಮಿ ಬೇಲೆ ಉಲಾಯಿ ಉಲಾಯದ ಕೆಲಸ ನೀಕುಲ್ ಮಾಡ್ತಂತಾರೆ ಕೊಂಜೋಲೆಗೆ ಖಂಡಿತ ಉಲಾಯದಲ್ಲಿ ಆತೆ ಕೆಲಸ ಪಂಪಿನ ಕಲೆ ಸುಲಭ ಪಿದೇದ ಕೆಲಸ ಮಾತ್ರ ಉಲಾಯದಲ್ಲಿ ಆತೆ ಬಂದ ಪಂಡ ಮೂಜಿ ಸಲ ನುಪ್ಪು ಕಜ್ಪು ಬೇತೆ ಬೇತೆನೆ ಮಾಡ್ತಾರೆ ಅಂಜನೆ ಕೆಲಸದ ಕುಲಿತನ ಅಕಲಿಗೆ ಮಲ್ತು ಪಾಡೋಡು ಬಲ ಸೋಡು ಪೂರ ಕೆಲಸ ಅದು ಇಲ್ಲಾಗಿಲ್ಲ ಮೂಜಿ ಸಲ ಬೇತೆ ಬೇತೇನೆ ಮೂಜಿ ಬರ್ತು ಬೇತೇನೆ ಬೇತೇನೆ ಕಾಂಡ ಬೇತೆ ಮಧ್ಯಾಹ್ನ ಬೇತೆ ರಾತ್ರಿ ಬೇತೆ ಮಗ ಕಾಪಿ ಚಾ ಇತ್ತಿದ್ದು ಸುರು ಯಾನಿಲ್ಲ ಯಾನ್ ಉಪ್ಪುನಾಗ ಒಕ್ಕ ಏತು ಜನ ಇರ್ತಾರೆ ಅಪ್ಪಗ 10 ಜನ ಜೋಕುಲು ಒಂದು ಬಂದಿರು ಬೇತಪುರ 10 ಜನ ಜೋಕುಲಿ ಇತ್ತೀನಿ ಒಕ್ಕ ಅಪ್ಪ ಒಕ್ಕ ಅವರವ್ರ ಇಂಚ ಉಪ್ಪಿದಾರ ಅಪ್ಪನ ಮೆಗ್ದಿ ಅಂಚಪುರ ಈರು ಮಾತಾಡೋದು ಮಲ್ಲಾರ ಯಾರನ್ನ ಜೋಕುಲ್ನಾಡು ಒಂಜಿ ಪಾತೆರ ಉಂಡು ಮಲ್ಲ ಮಗಲೇ ಅಪ್ಪಲ್ಲ ಅಪ್ಪೆಗೆ ಸಮಗೆ ಅಂಚತ್ರ ಇಡೀ ಜವಾಬ್ದಾರಿ ಇರೇಗ್ಲ ಇತ್ತು ನಂದು ಎನ್ನು ಅನ್ವೆ ಅಬಲ್ಲೆ ಆ ಜವಾಬ್ದಾರಿ ಈರ್ನ ಬದುಕು ಆರ್ನ ಬದುಕಿರ್ದು ಒಂಜಿ ತಾರೆ ಬೊಕ್ಕ ಈರ್ನ ಇಂಚ ಈರು ಇಂಚಿನವ್ರು ಚಾಪರ ಶುರು ಮಲ್ತಾರ ಅಪ್ಪಗ ಅದ್ರ ಇಂಚಿನ ತಂಜನ ಮದ್ಮೆಹನೆಟ ಗಂಜಿ ಮದ್ಮೆ ಬೊಕ್ಕಲ್ಲ ಎನ್ನ ಕಂಡನಿ ಪರ ಊರು ಟ್ರಾನ್ಸ್ಫರ್ ಆಗಿ ಬೊಕ್ಕ ಮಾತ್ರ ಚಾ ಆರ್ದಾದ ಮಲ್ತಂತೀರಿ ಆರು ಒಂದು ಗಾರ್ಮೆಂಟ್ ಐಟ್ ಇರ್ತಾರೆ ಸರಿ ಪಲ್ಲೆ ಬೊಕ್ಕ ಬೇತೆ ಊಪುರ ಕೆಲಸ ಇರ್ತದೆ ಬೆನ್ನಿದ ಕೆಲಸ ಹುಡುದು ಉರುಡು ಬೆನ್ನಿದಾನೆ ಬೆನ್ನಿದ ಪೂರ ಇತ್ತು ಒರಂಬ ಜನ ಈರ್ನ ತಗೆ ಮೆಗ್ಗೆಲ್ಲೇನು ಅತ್ತಂದಾನೆ ಮೆಗ್ದಿ ಪೊಣ್ಣುಲಿತಾರೆ ಬೇತೆ ಪೊಣ್ಣಾಜಿ ನಾಲು ಆನ ಮೆಗ್ದಿನ ಕಲೇನು ಮೆಗ್ಗೆಲ್ಲೇನು ಕಾಪು ನಂಚಿತ್ತು ನನ್ನ ಜವಾಬ್ದಾರಿ ಇತ್ತು ಅವಿ ನಿನ್ ಚೈತ ಬಗ್ಗೆ ಇಟ್ಬಲ್ಲ ಎಂಕ್ ಬೇಗ ಮದ್ಮೆ ಆತಂಡು ಎನ್ನ ಮೆಗ್ದಿ ನಾಕು ಮೆಗ್ದಿ ಎನ್ನ ಬೊಕ್ಕದ ಮೆಗ್ದಿ ಮಾತಾಡ ಹಾಲು ತಗೊಂತೀನಿ ಪಂಡ ಎಂಕ್ ಅಂತ ಬೇಗ ಮದ್ಮೆ ಆತಂಡು ಏತ್ನೇ ಪ್ರಾಯಡ್ ಆತನ ಅಪಗ ಬೇಗ 17 ನಡಪನಾಗ ಆತನ ಸರಿ ಇತ್ತೀರು 72ನೇ ವರ್ಷಡು ಉಲ್ಲಾರ ಬಂದು 77ನೇ ವರ್ಷಡು ಈರ್ನ ಗುಟ್ಟುದಾತೆ ಪಲ್ಲೆ ಈರ್ನ ಆರೋಗ್ಯ ಎಂಚ ಎನ್ನ ವೇಟರಲ್ಲ ಇಚ್ಚಿ ಕೆಲಸ ತಿನ್ಪಿನ್ ಪೊರ್ತು ಬೊಕ್ಕ ಕುಡಂಜವನ್ ಪೇರು ಮಾತ ಇಲ್ಲಾಡು ಪೊರ್ಲುಡು ಎಡ್ಡೆಡಿತ್ತರಿಂದಾಂಡ ಎಡ್ಡೆ ಸಂಬಂಧ ಅಲ್ಪನೆ ಆರೋಗ್ಯ ಇಲ್ಲಾಡು ನಾಲು ಎನ್ನ ಕಂಡನ್ನಗಳು ನಾಲಾನು ಒಟ್ಟುಗಿರ್ತಾರೆ ಸರಿ ಅಮ್ಮ ಮೇಲು ಇರ್ನ ಉಡಲ ವಿಚಾರಣೆ ಎಂಗಳನ್ನೊಟ್ಟು ಪಟ್ಟೊಂಡರು ಖಂಡಿತ ಇರೆಗ್ಲ ಇರ್ನ ಅಮ್ಮಗ್ಲ ಅಂಜನೆ ಮಾತೆರೆಗ್ಲ ಆ ಭಗವಂತ ಎಡ್ಡೆ ಆಯುರಾರೋಗ್ಯ ಭಾಗ್ಯನ ಕೊರಡು ಒಂದು ಪ್ರಾರ್ಥನೆ ಬಂದ್ರೆ ಐತೆ ಮುತ್ತಮ್ಮರೈ ಮೇರ್ನ ಮಗಲ್ ಪಂಡ ಪುಲ್ಲಿ ನಮ್ಮೊಟ್ಟುಗುಲೇರು ಆರು SDPTPU ಕಾಲೇಜ್ ಕಟೀಲ್ ಮುಲ್ಪ ಗಣಿತದ ಉಪನ್ಯಾಸಕಿ ಅದ ಕೆಲಸ ಮಲ್ತೊಂದೇರು ಉಪನ್ಯಾಸಕಿ ವಿಜಯ ಆಳ್ವೇರು ನಮ್ಮೊಟ್ಟುಗುಲೇರು ಅರೆ ನಿಕಲ ಮಾತೆರ ಪ್ರವಾದ ಮೋಕಿಡಿದು ಕೊನೊಂದಲ್ಲೇ ಈರ್ನ ದೊಡ್ಡನ ಬಗೆಟ್ ಆರ್ನ ಆರೋಗ್ಯದ ಬಗೆಟ್ ಈ ಕುಟುಂಬದ ಬಗೆಟ್ ಐತ ಆ ಪೊರ್ಲು ಪುಲಿಕೆದ ಸಂಸಾರದ ಬಗೆಟ್ ರಟ್ಟು ಬಾತಾರ ದೊಡ್ಡವೇ ಅಮ್ಮನಿ ಪನ್ಲೆಕ್ಕ ಹಾರ್ಡ್ ವರ್ಕಿಂಗ್ ಅಂಚ ಒಕ್ಕ ಮಾತೆರ್ಲ ಎಡ್ಡೆ ಸಂಬಂಧಡು ಇತ್ತಿನೆಟ ಹತ್ರ ಆರಲ್ಲ ಸಂತೋಷಡುಲ್ಲೇರು ಅಂಚಾರ್ನ ಆರೋಗ್ಯ ಎಡ್ಡೆ ಅದುಂಟು ಮಾತ ಜೋಕುಲು ಅಕುಲು ಮುಕುಲು ಮಾತಾರಿನ ಪೊರ್ಲುಡು ತೂವೊಂದುಲ್ಲೇರು ಅರ್ನ ಜೋಕುಲು ಗಣಿತದ ಉಪನ್ಯಾಸ ಈಗತ್ರ ಈರ್ನ ಭಾಷೆ ಏನೊಂದುಲ್ಲೆ ಕೆಮಿಸ್ಟ್ರಿ ಎಂದುಂಡಿಗೆ ಸಂಸಾರ ಉಳ್ಳ ಕೆಮಿಸ್ಟ್ರಿ ಎಡ್ಡೆತ್ತನ ಮಾತಾಡ್ದೆ ಅಂಚೆ ಲೆಕ್ಕಾಚಾರಲ ಬೋಡ ಐತ ಬಗ್ಗೆ ಎಡ್ಡೆ ಕೆಮಿಸ್ಟ್ರಿ ಪಂಡ ಅವು ಯಾರನ್ನ ಜೋಕುಲು ಅರಿನ ಪುಲ್ಲೆಲ್ಲು ಮತ್ತ ಪೊರ್ಲುಡು ತೂವೊಂದುಲ್ಲೇರು ಅರೆಗ್ ಏತ್ ಜನ ಬತ್ತನಲ್ಲ ಅರೆಗೆ ಖುಷಿ ಸಂತೋಷಡು ಅಂಚಾರ್ನ ಆರೋಗ್ಯ ಅಂಚಾದು ಎಡ್ಡೆಡುಲ್ಲೇರು ಬೊಂಬಾಯಿಡುಲ್ಲೇರು ಜೋಕುಲು ಅಗಲ್ಲ ಪುರ ಅಲ್ಲೇ ತಂದ್ಬೋದು ಪುರ ಪೊರ್ಲುಡು ತೂಪೇರು ಈರ್ ಲೆಕ್ಕಾಚಾರ ಮಾಡ್ಲೆ ಕೊಡು ಗಣಿತದ ಉಪನ್ಯಾಸಕ್ಕೆ ಅರ್ನ ಜಡ್ಡೆ ಗುಣವು ಮಾತೆರ್ಲ ಅರೆಗ್ ಮೋಕೆ ಮಾತೆರಡಲ್ಲ ಮಾತೆರ್ಲ ಕೈತಲ್ ಉಪ್ಪುಡು ಏರ್ಲ ಅರ್ನ ಕೈತಲ್ ಬತ್ತಿನ ಕುಲು ಎಂಕಲು ತಪ್ಪದು ಪೋಪಿನಿ ಅರ್ನ ಕೈತಲ್ ಹಿಡ್ದು ವಾರಿಜ್ಜಿ ಪೋಪಿನ ಈ ಓಡೆ ಪೋಪಿನಿ ಇತ್ತೆ ಈ ಓಡೆ ಪೋಪಿನಿ ಈ ದಯ ಪೋಪಿನಿ ಕುಲ್ಲು ಅಂಚ ಬಣ್ಣ ಅರೆಗ್ ಪೂರಾ ಕೈತಲ್ ಪೂರಾ ಏರ್ ಬರಡು ಅಕಲ್ ಪೂರ ಅರ್ನ ಕೈತಲ್ ಕುಲ್ಲೋಡು ವಾರಿಜ್ಜಿ ಬೊಕ್ಕ ಬತ್ತಿ ಬೊಕ್ಕ ಅಂಚ ಅವರ್ನ ಎಡ್ಡ ಗುಣ ಬಂಡ ಮೋಕೆ ಆತ್ಲ ಮಾತೆರಡಲ್ಲ ಏರು ಜನಕ್ಕುಲು ಬರಡು ಎಂಕುಲು ಉಂದತ್ತು ಪಿದೈದಕ್ಕುಲು ಏರ್ ಬರಡು ಅರ್ನ ಸಂಬಂಧಿಕೇರು ಅತನ ಏರ್ಲ ಬರ್ತನ
ನಿಕಲ್ ಓಡೆ ಪೋಪಿನ ಇನಿ ಪೋಯರಿಜ್ಜಿ ಕುಲ್ಲುಲ್ಲೆ ಮೂಲ್ದಾನ ಆಯ್ತಾನೆ ಕುಲ್ಲೆರ್ ನಿಕಲು ಅಂಚೆ ಇರೇಗ ಪನೋಡೊಂದು ಜಿತ್ತೆ ಒಡೆ ಊಟ ಆತನಂಡ ಕಾಲ ಒಂಜಪ್ಪೆ ಜೋಕುಲ ನಡುಟೆ ಉಡ್ಡ ಬಟ್ಟೆ ಹಾಕೊಂಡು ಕಂಟಿಯೊಂದೊಂದುಲ್ಲೇರ ಅಂದ್ರೆ ಇಡೀ ಜೋಕುಲು ಪುಲ್ಲೆಲು ಮಾತೆಲ್ಲ ಒಟ್ಟು ಕುಲ್ಲೇರು ನೆತ್ತ ಗುಟ್ಟು ಪನೊಲಿ ಪಂಡ ಇಕ್ಕ ದೊಡ್ಡನೇ ಕಾರಣ ಅದು ದೊಡ್ಡನ ಮಾತ್ ಅರ್ನ ಗುಣ ಮಾತೆರೆಗಳ ನಿಕ್ಲ ಪತ್ತು ಪತ್ತದೇರು ಕೊಂಡಿ ಬರ್ತೀನಿ ಅಂಚ ಅರ್ನನೆ ಎಂಕಲ್ ಅರ್ನನೆ ಗುಣ ಮಾತೆರೆಗಳ ಬತ್ತಿನೆಟ ಹತ್ರ ಪೂರ ಒಟ್ಟಿಗೆ ಅಂಚ ಖುಷಿ ಇಟ್ಟುಲ್ಲ ಕಡೆಗೆ ದಾದ ಪಂಡ್ರೆ ಬೈಕ್ ಅರ್ನ ಬಗೆಟ್ ಯಾವೇ ದೊಡ್ಡ ನನ್ನೆಲ್ಲ ಅಂಚೆನೆ ಖುಷಿ ಇಟ್ಟು ಉಪ್ಪೊಡಾರು ಅಂಚ ಮಾಮನಕಲ್ ಎನ್ನ ಮಾಮನಕುಲು ಬೊಕೆ ಎನ್ನ ಆಂಟಿನಕುಲು ಪುರ ಪೊರ್ಲುಡು ತೂವೊಂದುಲ್ಲೇರು ಅಂಚ ನನ್ನೆಲ್ಲ ಅಂಚೆನೆ ಯಾರು ಖುಷಿ ಇಟ್ಟು ಉಪ್ಪೇರು ಸರಿ ಅಮ್ಮ ಇರುವ ಎನ್ನಿಲಕನೆ ಆ ಪರಮಾತ್ಮ ರೈಕ್ ಅನುಗ್ರಹ ಮಲ್ಪಡ್ಬಂದು ಅಂಕುಲ ಪ್ರಾರ್ಥನೆ ಬಂದಲೆ ಮುತ್ತಮ್ಮ ರೈಕಲ್ನ ಪಾತೆರೋನು ಕೇಂಡ ಅರ್ನ ಮಗಲ್ನ ಒಂಜಾತು ಉಡಲ ಗಂತದ ಪಾತೆರೋನು ಕೇಂಡ ಪುಲ್ಲಿನ ಉಡಲ ದುನಿಪುನ್ ಕೇಂಡ ಇತ್ತೆ ಪುಲ್ಲಿನ ಮಗಲು ತಲ್ಲಿನ ಪಾತೆರಕ್ಕೆ ನನ್ನ ಚಿತ್ರ ಕೊಡ್ತು ನಮ್ಮೊಟ್ಟುಗಲ್ಲರು ಶಶ್ವಿ ಶೆಟ್ಟಿ ಅರಿನ್ನಿಕಲ ಮಾತಿನ ಪರವಾದ ಮೊಕ್ಕೆಡೆದುಕೊಂಡೊಂದಿಲ್ಲ ಖಂಡಿತವಾದ್ಲು ಈರ್ನ ಪ್ರಾಯಾಂತಿಕ ಏನುಜಿ ಯಾನ್ಕೆ ಎನ್ನೀತೆ ಈರ್ನ ದೊಡ್ಡನ ಅಮ್ಮ ಪಿಜ್ಜಿ ಅರ್ನ ಬಗ್ಗೆ ದಾದ ಬಂದ್ಪಾರು ಅರ್ನೊಟ್ಟಿಗೆ ಎಂಕಲ್ ಜಾಸ್ತಿ ಇತ್ತು ಪಂಡ ಎಂಕಲ್ ದೊಡ್ಡನೊಟ್ಟಿಗೆ ಇರ್ತೀನಿ ನನ್ನ ಅರೆ ನಂಚಿ ತೂಯರೆ ಬರ್ಪಡು ಮಾತ್ರ ತೂಯರೆ ಬರ್ತದು ಆತೆ ಅರ್ನ ಒಟ್ಟಿಗೆ ಆತೆ ಇತ್ತು ನಾ ಎಂಕ್ಲೆ ಗೊತ್ತುಜಿ ನನಗೆ ಮಸ್ತ್ ಜೋಕುಲು ಇರ್ತದೆ ಸ್ವರ ಅವಲವಲ್ ಇರ್ತಾರೆ ಎಂಕಲ್ ನಲ್ಪ ಇರ್ತೀನಿ ಅಂತ ಕಮ್ಮಿ ಎಂಕೆ ದೊಡ್ಡ ಜೋಕುಲೆಗೆ ಇತ್ತದ ಜೋಕುಲೆಗೆ ದೊಡ್ಡನೇ ತೋರಿದಕ್ಕೊಂದು ಬಾರಿ ಕಮ್ಮಿ ಇರೇಗ ಪಿಜ್ಜಿಲ ತೋರಿ ತೆಗ್ದಿರ ಶೋಕುಡು ಮಾರ್ಗದರ್ಶನ ಮಲ್ತೊಂದಿಲ್ಲ ನೆತ್ತ ಬಗ್ಗೆ ದಾದ ಪಿಜ್ಜಿ ಅಂದ ಮಸ್ತ್ ಖುಷಿ ಎಂಕ್ಲೆಗೆ ಎಂಕ ಮದಿ ಮನೆಗೆ ಪೂರಕ್ಲೆಗ್ ಅರ್ಜೆಂಟ್ ಇರ್ತದೆ ಬೇಗ ಪೆದ್ದು ಎಂಕ್ಲೆಗ್ 5 ಜನರೇಷನ್ ತೂಯರ್ ಉಂಡು ಸೊ ಏನ್ ಮದಿ ಮನೆಗೆ ಮೆಸೇಜ್ ಬೇರೆ ಶುರು ಒಂದಿರ್ತಂడి ಈ ರಾಜಗೋಪಾಲ ಏನ ಜೋಕುಲ್ ಮದಿ ಮನೆಗೆ ಮೆಸೇಜ್ ಎಂಕ್ಲೆಗ್ 5 ಜನರೇಷನ್ ತೂಯರ್ ಉಂಡು ಈ ಪೆದ್ದಿಲ್ಲ ಅಕಲೆಗಾತ್ರ ಇರ್ಬೇಕು ಬೊಗೆನ ಕಂಡನಿಗೆ ಮಸ್ತ್ ಖುಷಿ ತುಲ ತೂಯರ ತಿಕ್ಕು ಜಾತ ಪೆದ್ದೊಡಿ ಬೇಗ ಅಂತ ಸಾಧಾರಣಂತ ಬೇಗನೆ ಪೆದ್ದದು 5 ಜನರೇಷನ್ ಆಯರ್ ಐದನೇ ಜನರೇಷನ್ ಐದನೇ ತಾರೆ ಬಂದಾಗ ಆರ್ನ ಪ್ರತಿಕ್ರಿಯೆ ಎಂಚೇತ ಆರ್ ರೆಸ್ಪಾನ್ಸ್ ಎಂಚೇತ ಈರ್ನ ಪಿಜ್ಜಿನ ದಾದ ಬಂಡೆ ಪಿಜ್ಜಿಗ ಹಾ ಮುರಾಣಿ ಬತ್ತಿತ್ತೆ ಯಾನ್ ತೂಪೆ ಬಂಡೆ ಎಂಕಲ್ ಬಂಡೆ ಈ ಜೀರೆಲೊಂಜಿ ಬಂಗಾರದ ದೀಪ ಅದು ಬಾಳೆಹಣ್ಣು ಗೊತ್ತಾನಗ ದಾದ ಬಂಡೆ ಅರೆಗ ಆತ್ ಗೊತ್ತಾ ಪೂಜಾತೆ 5 ಜನರೇಷನ್ ಎಂಕಲ್ ಬತ್ಪ ನೋಡಿ ಈಗ ನಾನು ಪುಲ್ಲಿಗೆ ಬಗಲ್ ಆತಂಡದು ಅಂಚ ಬಗ್ಗೆ ಇನ್ನಿ ತೋಜಾರೆಲ್ಲ ತೊಂಬರ್ ಪಂಡದಿತ್ತು ಈರ್ನ ಬದುಕಡು ಅರೆರ್ದು ದಾದಂಡಲ್ಲ ಇನ್ಫ್ಲುಯೆನ್ಸ್ ದಲ ಆತನೆ ಕಿಂಚನೆ ಒಪ್ಪೋಡು ಇನ್ಫ್ಲುಯೆನ್ಸ್ ಬಂದ ಅರ್ನ ಪೂರ ಜೋಕುಲಾರ್ನ ಒಟ್ಟಿಗೆನೆ ಉಳ್ಳೇರು ಅವು ಮಸ್ತ್ ಖುಷಿ ಅಂಚೆನೆ ಇತ್ತನ ಮಸ್ತ್ ಖುಷಿ ಸರಿ ಅಮ್ಮ ಬೇತೆ ದಾದ ಬಂಡ್ರೆ ಬೇಕು ಇದು ದಾಲೇಜ್ ದೊಡ್ಡ ಕಂಚೆನೆ ಪಿಜ್ಜಿಗೆ ಎಡ್ಡೆ ಆರೋಗ್ಯ ಆಯುಷ್ಯ ಕೊಡ್ದು ದೇವೆ ತೋನಡ ಇರೆಗೆ ಮಾತ ಜನಕಲ್ನ ಪರವಾದು ಯಾನಂಜಿ ಅಧಿಕ ಪ್ರಸಂಗದ ಪಾತೆರ ಬಂತ ಈರ್ನ ಬಾಲೆಗ್ಲ ಐನಾತಿ ಬೇಗ ಮಲ್ಲಾದು ಉಡಂಜಿ ಬಾಲೆ ಆಡಿ ಅದ ಮಟ್ಟಲ್ಲ ಈರ್ನ ಪಿಜ್ಜಿ ಬದುಕುದು ಪಡು ಸ್ವಲ್ಪ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಂದೈತೆ ಮುತ್ತಮ್ಮ ರೈ ಮೇರ್ನ ಮಗೆ ಶೇಖರ್ ರೈ ಇಲ್ಲೇರು ಅರ್ನ ಬಗೆಟ್ ಪನ್ನೊಡಾಯಿನ ಒಂಜಿ ಸಂಗತಿ ದಾದ ಬಂಡ ಈ ದೇಶದೊಂಜಿ ಮಮಲ್ಲ ಪುಗಾರ್ತದ ಗೊಬ್ಬುದ ಕಲ್ಲದಾದ ಮಂಡ ಕಬಡ್ಡಿದ ಕಲಟ್ ರಾಷ್ಟ್ರೀಯ ಮಟ್ಟೋಡು ಆರು ಗೊಬ್ಬುದಿನಾರು ಬೇತೆ ಬೇತೆ ದೇಶಲಿಗೂ ಪೋದು ಕಬಡ್ಡಿದ ನಮ್ಮ ಆ ಚಾತುರ್ಪುನು ತೋಜ ದಿನಾರು ಅರೆಣ್ಣಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡಿಲ್ಲ. ನಮಸ್ಕಾರ. ಇರ್ನಮ್ಮನ ಬಗ್ಗೆ ದಾದ ಬಂಡ ಎನ್ನ ಅಮ್ಮನ ಮಟ್ಟಡೆ ಪನ್ಪುನಂದ ಆರ್ನ ವೀಲ್ ಪವರ್ ಇತ್ತ ದಾದ ಗೊತ್ತುಂಡೆ ಇತ್ತ ಎಂಕ್ ಏಜ್ ಅಂಡು ಎನ್ನ ದಾದ ಎನ್ನಕೊಂದು ಪುರ ಮುಗನ್ ಬತ್ ಅಂಚಿನ ಒಂಜಿ ಆರಡ ಒಂಜಿ ದುಜ್ಜಿ ಆರಡ ವೀಲ್ ಪವರ್ ಯಾನು ಡಮ್ಮೆ ಆಟ ಅಂಚಿಕೊನು ಯಾನು ನಡತಂದು ಹೋಗ್ಜ ಯಾನು ಇಂಚಿಕೊನು ಹೆಂಗ್ ಆಡೆ ಪವರ್ ಉಂಡು ಎಡೆ ಪವರ್ ಅವು ಒಂಜಿ ಆರ್ನ ದಾದ ಗೊತ್ತುಂಡೆ ಆ ಒಂಜಿ ವಿಷಯ ಉಂಡತ್ತಿ ಆರು ಇನಿ ಮುಟ್ಟಲ್ಲ ಆರ ಒಂಜಿ ಎನರ್ಜಿ ಉಂಡಾರಡ ಮಕ ಇದು ಸದ್ಯ ಏರಿಗಿಲ್ಲ ಐತೆ ಈ ಆಕ್ರಣ ಬುಡ್ಡಿ ಎಂಕ್ಲು ಪುರ ಜೋಕುಲು ಸಮೇತ ಇನ್ನು ಕೂಡ ಗ್ರೇ ಉಣ್ಣದಾರೆ ಎಂಕ್ಲಿಗೆ ಏಜ್ ಹಣ್ಣು ಮರ್ರೆ ಅದ ನನ್ನ ಎಂಕಲ್ಲ ಇದ್ದಿ ಪುರ ಜೋಕುಲ್ನದು ಅಂಡ್ ಆರೆಗ ಅವು ಯಾರು ಎನ್ನಿದ್ದು ಉಪ್ಪಂದು ಎಂಕ್ ಪ್ರಾಯತ್ತಂದು ಅವು ಒಂಜಿ ಯಾರನ್ನ ಭಾರಿ ಮಲ್ಲ ಒಂಜಿ ವಿಷಯ ಬಂಡವು ಯಾನು ಅಕಲಿಕೆ ಎಡ್ಡೆ ಗುಣ ಎಡ್ಡೆಗೂ ನಾವು ಎಪ್ಪಣ್ಣೈತಿ ಆರೆಗ್ ಮಾತ ಸಂಸಾರ ಬರೋಡು ಪೋಡು ಓನಸ್ ಮಲ್ಪಡು ಬತ್ತಿ ಕೂಡಲೇ ಅಂಡ್ ಶುರು ಅಂಡು ಅಕ್ಲಿಗೆ ಕೊರಿಯಾನ ತಿನ್ನಿಯಾರೆ ಅಕ್ಲಿಗೆ ಮಲ್ತ್ ಕೊರಿಯಾನ ಅವು ಏನಿಲ್ಲ ಅಂಚೆ ನಿನ್ನ ತೀರ್ಜಿಂದ ಅಂಡಲ್ಲ ಅಲ್ಲಿ ಕೆಲಸದಾಗ್ಲಿ ಆಕ್ಲಿ ಮೆಕ್ಲಿ ಲೆತ್ತದು ಇತ್ತು ಜೋಕುಲೇನು ಪೂರ ಲೆತ್ತದು ಹಾಕೊರ್ಲೆ ಆಕ್ಲಿ ಬೈದಾರೆ ತಗ್ಲಿ ತಿನ್ನಿಯಾರ ಕೊರಿ ಇನ್ನು ಮಲ್ಪಿ ಆಗ ಸಂಸಾರೋಡು ಒಂಜಿ ಪ್ರೀತಿ
ಅದು ಮಗ ಆರೆಂಟ್ಲಿಗೆ ಪ್ರೇರಣೆ ಬರತಿಕ್ಕದುಂಡು ಎಜುಕೇಷನ್ಗೆ ಐಕ್ನಕ್ಕೆ ಪೂರ ಮಗ ನಮ್ಮಂತೆ ಆರೇನಂತೆ ಬಿಡ್ತು ಮಾತ್ರ ಪಿದಾಗಿ ಪೋಯು ನಮ್ಮ ಅಂದ ಬೊಂಬೈಗೆ ಹೋದೆ ಒಂಜಿ 10-40 ವರ್ಷ ಮುಟ್ಟ ಆಂಡು ಅಂಚಾದ ನಮ್ಮ ಬರೊಂದು ಪೋವೊಂದು ಅಂಡ ಎನ್ನಾಟೆಲ್ಲ ಬರೊಂದು ಇತ್ತರು ಹೆಚ್ಚಿಗೆ ಇತ್ತೆಲ್ಲ ಬರ್ರ ಬಡ್ಡ ಅವು ಎಪ್ಪನ್ನೆತ್ತೆ ಅವು ಒಂಜಾರು ನಂಜಿ ಇತ್ತೆಲ್ಲ ಬರ್ರ ಬಡ್ಡ ರೆಡಿ ಉಳ್ಳೇರ ಪೊಪ್ಪ ಪ್ರತಿಯೊರೆನ ಬದುಕುಡ್ ಲೈಕ್ ಅಕಲೆ ಒಂದೇ ಕೂಡ ಬಿಲಗಟ್ಟಲ್ಲ ಸಾಧ್ಯ ದೇವರೇ ಸಾಧ್ಯ ಸಾಧ್ಯ ಇರೆಗ್ ಈರ್ನಮ್ಮ ಏತ್ ಪ್ರೇರಣೆ ಅಂದ ಪಂಡ ಒಂಜಿ ಯಾರೆಗ್ ಒಂಜಿ ಬಂಧು ಪ್ರೇಮ ನೆಂತುನಾಗ ನಂಕಲ ಒಂಜಿ ತೋಜುಂಡು ಅಂದ 6 ದಿನ ಒಂಜಿ ಕರೆಕ್ಟ್ ಕೆಲಸ ಉಳ್ಳೋ ಕೆಲವು ಪೂರ ಬಂದ್ರೈತೆ ಮುತ್ತಮ್ಮ ರೈ ಮೇರ್ನ ಕುಡಂಜಿ ಮಗೆ ನಿಕಲಿಗೆ ಹೆಚ್ಚಿನ ಕಲೆಗೆ ಪೊಲ ಬಿತ್ತಿನಾರು ರಾಜಗೋಪಾಲ್ ರೈ ನಮ್ಮ ಒಟ್ಟುಗುಲೇರು ಅಂಚನೆ ಮುತ್ತಮ್ಮ ರೈಕಲ್ನ ಮರ್ಮಲ್ ಪೂರ್ಣಿಮಾ ಆರ್ ರೈ ನಮ್ಮ ಒಟ್ಟುಗುಲೇರು ಅಕಲೇನ ನಿಕಲ ಮಾತೇನ ಬರೋದು ಮುಖ್ಯ ಹಿಡಿದುಕೊಂಡು ಅಕಲ ಜೋಕುಲ್ಲವ್ಲೇರು ಕರೆಕ್ಟದ ಮಲ್ಲ ಸಾಧಕೀರ್ನ ಕುಲ ಅಕಲೆಲ್ಲ ಎದುಕೊಂಡು ಹೊಂದಿತ್ತೆ ರಾಜಣ್ಣ ಪಲ್ಲೆ ಈರ್ನ ಕುಟುಂಬದ ಬಗ್ಗೆ ಈರ್ನ ಅಮ್ಮನ ಬಗ್ಗೆ ಎಂಕಲ್ನ ಅಮ್ಮನ ವಿಷಯ ಪನ್ಪಿನ ಬಂದಂಡ ನಿಜವಾದಲ್ಲ ಮುಂದೊಂದು ಐತಿಹಾಸಿಕ ಐನ ವಿಷಯ ಎಂಕ್ಲೆಗಳ ಮಸ್ತ್ ಸಮಯ ಹಿಡ್ದಿಂಚ ಅವು 5ನೇ ತಲೆಮಾರು ಆಪನ್ ಪನ್ನಾಗ ಒಂಜಿ 10 ಜನಕ್ಕೆ ತಿಳಿಪೋಡು ಪಂಡ ಶುರುಟು ಎಂಕ್ಲು ಎಲ್ಲಿಯೋ ಪೂನಾಗ ಸ್ಕೂಲಿಗೆ ಪೋನಾಗ ನಾ ಮತ್ತು ಫಂಕ್ಷನ್ ಪುರ ಪೋನಾಗ ಎಂಗ್ಲಿ 10 ಜೋಕುಲು ಪನ್ನರ ನಾಚಿಗ ಒಂದಿತ್ತು ದಯ ಪಂಡ ಇತ್ತೆ ರಡ್ಡು ಮೂಜಿ ಬಂದಾಗ ಎಂಗ್ಲಿ 10 ಜೋಕುಲು ಪನ್ಪಿ ನಾವು ದಾದನ ಒಂಜಿ ಜನಕುಲೆ ಗೆಡ್ಡೆ ತೋಜ ಬಂದದ್ದು ನಾಚಿಗೆ ಇತ್ತೆ ಎಂಗ್ಲಿಗೆ ಒಂಜಿ ಪ್ರೌಡ್ ಒಂದು ಪೊನರೆ ಖುಷಿ ಆಪುಂಡು ದಯ ಪಂಡ ಇನ್ನು ಅಮ್ಮರದು ಬೊಕ್ಕ 87 ಆರ್ನ ಬೊಕ್ಕದ ಪರಂಪರೆಗೆ 87 ಜನಲ್ಲ ಭಾರಿ ಗಮ್ಮತ್ತಾಪುಂಡು ಎಂಗ್ಲೊಂಜಿ ಸ್ವಲ್ಪನೇ ವರ್ಷದ ಆನ ಕಾರ್ಯಕ್ರಮಲ್ಲ ಒಂಜಿ ದಿನ ಭಾರಿ ಕ್ರಮುಟ್ಟು ಭಾರಿ ಎಂಕ್ಲೆ ಬೇತೇರ್ಲ ಜಮ್ಮನ ಜೋಕುಲು ಮಾತ್ರ ಸೇರಿದ ಒಂಜಿ ಕಾರ್ಯಕ್ರಮ ಅಲ್ತಿತ್ತ ಅವು ಭಾರಿ ಗಮ್ಮತ್ತಾದಿತ್ತೇನೆ ಅಂಚೆನೆ ಮುಂದೆಲ್ಲ ಮಲ್ಪಡು ಬಂಡದು ಎಂಗ್ಲ ಒಂಜಿ ಮನಸ್ಸು ಹಿಡಿತೇನೆ ಅಂಚೆ ಅದು ಅವು ಮಾತು ದೈವಚ್ಚೆ ನೆರವೇರ್ದು ಬೈತೇನೆ ನಿಜವಾದ ಯಾರನ್ನ ಜೋಕುಲು ಇನಿ ಬಂಡ ಎನ್ನ ಅಮ್ಮ ಮದುವೆ ಆಪನ ಟೈಮ್ಡೆ ಎಂಕ್ಲನ ಪೊಪ್ಪನ ಮಾತ ಕಾರ್ ಬಾರಿ ಜೋರು ಇತ್ತೇನೆ ಬಂದ್ಪಂಡು ಎಂಗ್ಲೆ ಗೊತ್ತಿತ್ತೇನೆ 6 ಹರಕಲ್ಲ ಗೊತ್ತು ಕಾಮನಾಗಿರ ಬಂಡದು 6 ಅಪಕರ್ತಿ ಅಂಚ ಮಸ್ತ್ ಬೆನ್ನಿ ಹೊಲಕ್ಕೆ ಅಂಚೆ ಬಾಕಿದ ಏನಲ್ಲಿ ಮಸ್ತ್ ಮೂಜಿ ಬಿಲ್ಲೆತ್ತ ಬೆನ್ನಿ ಆತೆ ಕೈಕಂಜಿಲು ಅಂಚನೆ ಎರ್ಲು ದಪ್ಪುನ ಬೋರ್ಲು ಮಸ್ತ್ ಎಂಜಿನ ಕೋರಿ ನಾಯಿಲೆನ ಮಾತ ಇಲ್ಲ ಸಂಕ ಒಂಜಿ ಕ್ರಮ ಒಂಜಿ 10 ಜನ ಬೇಲೆದಕ್ಲಿ ಅಕ್ಲಿನ ಪೂರ ಅಮ್ಮ ಬೆನ್ಪ ಒಂದಿತ್ತಿನಾರಮ್ಮ ಪಂಡ ಎಂಕ ಗೊತ್ತುಪ್ಪನಾಗನೆ ಅಮ್ಮ ಅಡಿಗೆ ಮಲ್ಪನೆ ಅಂತುತ್ತಿಜಿ ದಯ ಪಂಡೆ ನಾ ಅಕ್ಕ ನಕ್ಲಿ ಅಡಿಗೆ ಮಲ್ತೊಂದಿತ್ತೀನಿ ಅಪ್ಪ ಕಡ್ದಿಂಚೆ 6 ಮಾತೆರೆಗಳ ಜೋರು ಮಲ್ಪದ ಕೆಲಸ ಮಲ್ಪವನು ಪಂಡ ಯಾರನ್ನ ಹಾಟ್ಲಿ ಪ್ರೀತಿಪ್ಪು ಜೋರು ಮಲ್ಪುನು ಇನಿ ಸಮೇತ ಅವೇನು 6 ಬುರ್ದು ಕೊಡ್ತಿಜಿ ಯಾರನ್ನ ಮಗನಾಗ್ಲಿ ಏತ್ ಮಲ್ಲ ಜನ ಅಂದು ಯಾರನ್ನ ಮಗನಾಗ್ಲಿ ಏತ್ ಮಲ್ಲ ಜನ ಅದು ಪೇರು ಯಾರನ್ನ ಪುಲ್ಲಿಯಲ್ಲು ಜನ ಏರ್ಲ 6 ಎದುರು ದಾಲತ್ತು ಒಡೆ ಮುಟ್ಟ ಪಂಡ ಇನಿ ಎಂಗ್ಲ ಒಂಜಿ ದೋಸ್ತಿ ಬತ್ತುಂಡಲ್ಲ ದಾಲ ಪಾತ್ರ ಆಗ್ಲೇ ನಿರ್ಪೇರ ಕಾಲ ಇಂಚ ಬದಲಾತನ ಬಂಡ ದುಂಬು ದೇರ್ ನಡೆ ಪೋಡು ಇತ್ತೆ ಪೋಯಿ ನಡೆ ದೇರು ಅಂಚಾತು ಆಂಡ ಅವು ನಡತ್ತು ನಾವು ಅಕ್ಲನ ಪುಟ್ಟುದನ ಒಂಜಿ ಎಲೆ ಕಲ್ಗೆ ಅದಪ್ಪು ಆರೇನ ಅಕ್ಲ 5 ಜನ ಜೋಕುಲು ಬೇರೆ ಮಲ್ಲಾರು ಒರಿ 4 ಜನಲ್ಲ ದೇವರನ್ನ ಪಾದ ಸೇರಿದ್ದೇರು ಆರೆಗೆ ಮರ್ದದ ಒಂಜಿ ಎಂಕ್ಲಿಗೆ ತೋಪ ಒಂಜಿ BP ಉಂಡು ಒಂದು ಏಪನ ತೋಜಿದಿನ ಪಂಡಿತ್ತ ಮುಜ್ಜಿ ದಿನೊಕ್ಕರ 4 ದಿನೊಕ್ಕರ ಒಂಜಿ ಮಾತ್ರೆ ಎಂಕ್ಲಿಗೆ ಶುಗರ್ ಉಂಡು ಇತ್ತೇನೆ ಆರ್ನ ಆರೆಗೆ ಒಂಜಿ BP ಶುಗರ್ ಒವೇ ಒಂಜಿ ನಮ್ಮನೆದ ದಾಲಜ್ಜಿ ಒಂಜಿ ಸರ್ತಿ ತತ್ತು ಮೋಸಡು ಬೂರ್ದು ನಿರ್ದಾಡ್ದು ಆರೆಗೆ ಕಾರು ಸೊಂಟದಲ್ಪ ಪೊಲಿ ನಿರ್ದಾಡ್ದು ನಡಪರೆಗೆ ಒಂಜಿ ಆಪಜಿತ್ತಾರೆ ಇಜ್ಜಿ ಬಂದಾಂಡ ಬಾಕಿದ ವಿಷಯ ಪೂರ ಆರೋಗ್ಯಡು ಆರೆ ನನ್ನ ಸೆಂಚುರಿ ವರ್ಷವನಿಗೆ ದಾಲ್ ತೊಂದರೆ ಅಜ್ಜಿ ಅಂಚೆ ಅದು ಎಜುಕೇಷನ್ ಇಜ್ಜಂದ ಮಾತ್ರ ಒಂಜಿ ಆರೋಗ್ಯತೆ ಎನ್ನಡ ಲೆಕ್ಕೊಡೊಂದು ಒಂಜಿ ಮಲ್ಲ ಬಂಗ ತೋಜಿನ ಬಂಡೆ ಎಂಗ್ಲೆಗೆ ಉದಯ ಬಂಡ ಓದರೆ ಬರ್ಪುಜಿ ಟಿವಿ ತುಂಡು ಅರ್ಥ ಆಪುಜಿ ಎಂಗ್ಲಕ್ಕೇನು ಎಜುಕೇಶನ್ ಬೇತೆ ಜ್ಞಾನ ಬೇತೆ ಎರಡು ಜ್ಞಾನ ಖಂಡಿತ ಜ್ಞಾನ ಉಂಡು ಒವ್ವೊಂಜಿತ್ತು ತುಂದಾಂಡ ಬಕ್ಕಲ ಒಂಜಿ ಆತ ಎಡ್ಡೆತ್ತಂಡು ದಯ ಬಂಡ ಮಾತ ದೇವ್ರ ಕೊರ್ಪುಜರಿಗೆ ಒಂಜೊಂಜೇನು ಹೋಯ್ತು ಅಂಚೆ ಎಜುಕೇಶನ್ ಬಗ್ಗೆ ಇರುತ್ತೆ ಅವೇ ಕ್ಷೇತ್ರದ ಶಿಕ್ಷಣ ಇಲಾಖೆ ಪುನರ್ ಪೂರ್ಣಿಮಕ್ಕೆ ಇರ್ ಬಂದ ಇರ್ ನಮ್ಮ ಮಾಮಿನ ಆರೊಂಜಿ ಎಜುಕೇಷನ್ ಇಜ್ಜಾಂಡಲ್ಲ ಎಜುಕೇಷನ್ ಇಜ್ಜಾಂದಿನ ಲೆಕ್ಕ ತೋಜುಜಿ ಅರೆಗೊಂಜಿ ಅವೆ ಮೇರ್ಪಂಡಿ ಲೆಕ್ಕನೆ TV ಒಂಜಿ ತೂಂಡ ಕನ್ನಡ ಅರ್ಥ ಆಪುಜಿ ಆರು ಮಾತ್ರ ಅವು ಒಂಜಿ ಕಲ್ತಜಿ ಬಾಂಬೆಗೆ ಹೋದ್ದು ಮಸ್ತ್ ಸಮಯ ಇತ್ತೊಂದಿತ್ತು ಆಂಡ ಹಿಂದಿ ಬರ್ಪುಜಿ ಕನ್ನಡ ಮೂಲ ಇತ್ತನೆಲ್ಲ ಕನ್ನಡ ಕಲ್ತಿದ್ದೀರಿ ಅವೊಂಜಿ ಯಾರನ್ನ ಒಂದು ಆಂಡ ಎಜುಕೇಷನ್ ಇಜ್ಜಿ ಪನ್ಪನ ವರ್ತನೆ ಅರಡ ದಾಲ ಇಜ್ಜಿ ಅರೆ ಕಲ್ಚರ್ಡ್ ಎಲ್ಲ ಬಿನ್ನೇರು ಬತ್ತಂಡ ಅಕ್ಲೆಗೆ ಬತ್ತಿನ ಕೂಡಲೇ ಬಿನ್ನೇರಿನ ಅಕ್ಲೆಗೆ ಕಾಫಿ ಕೋರು ತಿಂಡಿ ಕೋರು ಕುಲ್ಲೋಡು ಅಂಚಪುರ ಮನ್ಪುನ ಬೊಕ್ಕದ ಕೇನಡ ಬಹುಶಃ ಇತ್ತೆ ಓತನೇರ ಗೊತ್ತಿಜಿ ಒಂಜಿ ಮರ್ಮಲ್ ಮಾಮಿ ಗೆಡ್ಡೆ ಸರ್ಟಿಫಿಕೇಟ್ ಕೊಡೋಣ 5 ಸರ್ಟಿಫಿಕೇಟ್ ಇಜ್ಜಿಗೆ ಈರೊಂಜಿ ಮರ್ಮಲ್ ಒಂಜಿ ಮರ್ಮಲ ಅದು ಮಾಮಿ ಗೆಡ್ಡೆ ಸರ್ಟಿಫಿಕೇಟ್ ಕೊರ್ಬೇರಂದ್ರೆ ಅವೇ ಮಲ್ಲ ಸರ್ಟಿಫಿಕೇಟ್ ಇಜ್ಜಿ ಅವೇ ಮಾತೆಲ್ಲ ಬೋರ್ಡ್ ಆರೆಗ್ ಮಾತೆಲ್ಲ ಇಲ್ಲಡ್ ಬತ್ತದ ಜೋಕ್ಲು ಮಾತೆಲ್ಲ ಆ ಒಂಜಿ
ಹೆಮ್ಮೆ ಪನೋಡಿ ಇತ್ತೆ ಇನ್ನು ಯಾನೊಂಜಿ ನೀತು ಜನ 87 ಜನ ಸೇರ್ದಿತ್ತಂಡಲ್ಲ ಈ ಕುಟುಂಬಡು ಯಾನೊಂಜಿ ಭಾಗ್ಯಸ್ಥೆ ಅದರಲ್ಲೇ ಬಂಡಣ ಈಗ ಸಂತೋಷ. ಖಂಡಿತ ಅಕೇರಿ ಗೀತೆ ಪನ್ಪಿನಿ ಈ ಇಡೀ ಕುಟುಂಬ ನನಲ ಇಂಚಿನ ತೆಲ್ತೊಂದು ನಲ್ತೊಂದು ಉಪ್ಪಾಡು ಅರ್ನ ಇಂಚಿನ ನೇತೃತ್ವಡು ಈ ಸಂಸಾರ ದುಂಪಾಡು ಭಗವಂತೆ ಅನುಗ್ರಹ ಕೊರಡು ಮಾತೆರೆಗಳ ಸೊಲ್ಪ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.